ರಾಷ್ಟ್ರೀಯ ಲಾಕ್ಡೌನ್ ಬೊಕ್ಕ ಕೋವಿಡ್-19 ನಿಯಂತ್ರಣಡು ಕೇಂದ್ರ ಸರ್ಕಾರದ ವಿಫಲತೆ ಬೊಕ್ಕ ಜನವಿರೋಧಿ ನೀತಿಲದ ಜಾರಿದ ವಿರುದ್ಧ ದೇಶವ್ಯಾಪಿ ಪ್ರತಿಭಟನೆ ನಡಪಾಯರೆ ಜೂನ್ 14 ತಾರೀಕಿಗೆ ಸಿಪಿಐಎಂ ಪೊಲಿಟ್ ಬ್ಯೂರೋ ಲೆಪ್ಪುಕರ್ನ ಹಿನ್ನೆಲೆಡು ತೋಕೋಡು ನಾಡ ಕಚೇರಿ ಎದುರುಡು ಸಿಪಿಐಎಂ ಉಳ್ಳಾಲ ವಲಯ ಸಮಿತಿ ವತಿರ್ದು ಅಂಗಾರೆ ಪ್ರತಿಭಟನೆ ನಡಪಾಯರು. ದೇಶವ್ಯಾಪ್ತಿ ನಡೆಯುವ ಸಿಪಿಎಂ ಪ್ರತಿಭಟನೆಗೆ ದೇಶವ್ಯಾಪ್ತಿ ನಡೆಯುವ ಸಿಪಿಎಂ ಪಕ್ಷದ ಹೋರಾಟಕ್ಕೆ ದೇಶವ್ಯಾಪ್ತಿ ನಡೆಯುವ ಸಿಪಿಎಂ ಪಕ್ಷದ ಹೋರಾಟಕ್ಕೆ ಲಾಕ್ಡೌನ್ ಅವಧಿಯಲ್ಲಿ ಎಲ್ಲ ಕಾರ್ಮಿಕರಿಗೂ ಪರಿಹಾರ ಲಾಕ್ಡೌನ್ ಅವಧಿಯಲ್ಲಿ ಎಲ್ಲ ಕಾರ್ಮಿಕರಿಗೂ ಪರಿಹಾರ ಕೊರೋನಾ ವಾರಿಯರ್ಸ್ಗಳಿಗೆ ಬೇಡಿಕೆಗಳನ್ನು ಕೊರೋನಾ ವಾರಿಯರ್ಸ್ಗಳ ಬೇಡಿಕೆಗಳನ್ನು ಕೊರೋನಾ ವಾರಿಯರ್ಸ್ಗಳ ಬೇಡಿಕೆಗಳನ್ನು ಕೊರೋನಾ ನಿಯಂತ್ರಣ ಮಾಡುವಲ್ಲಿ ಕೇಂದ್ರ ಸರ್ಕಾರ ವಿಫಲವಾಗಿದೆ. ಕೊರೋನಾ ನಿಯಂತ್ರಣ ಮಾಡುವಲ್ಲಿ ಕೇಂದ್ರ ಸರ್ಕಾರ ವಿಫಲವಾಗಿದೆ. ಅಗತ್ಯ ವಸ್ತುಗಳ ಬೆಲೆ ಏರಿಕೆಯನ್ನು ತಡೆಗಟ್ಟಿರಿ. ಅಗತ್ಯ ವಸ್ತುಗಳ ಬೆಲೆ ಏರಿಕೆಯನ್ನು ತಡೆಗಟ್ಟಿರಿ. ಭಾಷಣ ಬೇಡ, ಸವಲತ್ತು ನೀಡಿರಿ. ಚಪ್ಪಾಳೆ ತಟ್ಟಿದರೆ ಕೊರೋನಾ ಎದರಲ್ಲ, ಕೊರೋನಾ ಎದರಲ್ಲ. ದೀಪ ಹಚ್ಚಿದರೆ ಕೊರೋನಾ ಓಡಲ್ಲ. ದೀಪ ಹಚ್ಚಿದರೆ ಕೊರೋನಾ ಓಡಲ್ಲ. ಬಡವರ ಬದುಕಿಗೆ ಕೊಳ್ಳಿ ಇಟ್ಟ ಕೇಂದ್ರ ಸರ್ಕಾರದ ನೀತಿಗೆ, ಬಡವರ ಬದುಕಿಗೆ ಕೊಳ್ಳಿ ಇಟ್ಟ ಕೇಂದ್ರ ಸರ್ಕಾರದ ನೀತಿಗೆ ಇನ್ಕಿಲಾಬ್ ಜಿಂದಾಬಾದ್, ಇನ್ಕಿಲಾಬ್ ಜಿಂದಾಬಾದ್. ಕೇಂದ್ರ ಸರ್ಕಾರದ 20 ಲಕ್ಷ ಕೋಟಿ ಎಲ್ಲಿ ಹೋಯಿತು? ಕೊರೋನಾದಿಂದ ಬಂಡವಾಳಶಾಹಿಗಳಿಗೆ ಲಾಭ ಮಾಡಿಕೊಟ್ಟ ಕೇಂದ್ರ ಸರ್ಕಾರಕ್ಕೆ, ಕೊರೋನಾ ವೈರಸ್ನಿಂದ ಬಂಡವಾಳಶಾಹಿಗಳಿಗೆ ಲಾಭ ಮಾಡಿಕೊಟ್ಟ ಕೇಂದ್ರ ಸರ್ಕಾರಕ್ಕೆ, ಕೊರೋನಾ ಹೆಸರಿನಲ್ಲಿ ದೋಚುವ ಕೇಂದ್ರ ಸರ್ಕಾರಕ್ಕೆ, ಪೆಟ್ರೋಲ್ ಬೆಲೆ ಏರಿಕೆಯನ್ನ, ಡೀಸೆಲ್ ಪೆಟ್ರೋಲ್ ದರ ಏರಿಕೆಯನ್ನ, ಅಗತ್ಯ ವಸ್ತುಗಳ ಬೆಲೆ ಏರಿಕೆಯನ್ನ, ಅಗತ್ಯ ವಸ್ತುಗಳ ಬೆಲೆ ಏರಿಕೆಯನ್ನ ಇನ್ಕಿಲಾಬ್ ಜಿಂದಾಬಾದ್, ಇನ್ಕಿಲಾಬ್ ಜಿಂದಾಬಾದ್, ಸಿಪಿಐಎಂ ಜಿಂದಾಬಾದ್. ದೇಶವ್ಯಾಪಿ ನಡೆಯುವ ಸಿಪಿಎಂ ಪಕ್ಷದ ಹೋರಾಟಕ್ಕೆ ಪ್ರತಿಭಟನೆಯನ್ನು ಉದ್ದೇಶಿಸಾದ ಪಾತೆರ್ನ ಉಳ್ಳಾಲ ವಲಯ ಸಿಪಿಐಎಂ ಕಾರ್ಯದರ್ಶಿ ಶ್ರೀ ಕೃಷ್ಣಪ್ಪ ಸಾಲಿಯಾನ್ ಭಾರತ ಸರ್ಕಾರ ಕೊರೋನಾ ಪಿಡುಗನ್ನು ಪರಿಣಾಮಕಾರಿಯಾದ ತಡೆಗಟ್ಟುನೆಟ್ಟು ಪೂರ್ತಿ ವಿಫಲ ಆತಂಡು. ಲಾಕ್ಡೌನ್ ಉಂಡಾಯಿನ ದುಷ್ಪರಿಣಾಮಲಿನ ಎದುರಿಸಾಯರೆ ಸರ್ಕಾರ ಒವ್ವೆ ಕ್ರಮ ಕೈಗೊಂದಿಜಿ. ಕಾರ್ಮಿಕರಿಗೆ ಬೇಲೆ ವನಸು ಇಲ್ಲನ್ ಪೂರೈಸಾವನ ಬದಲು ಉದ್ಯೋಗ ಕಡಿತ, ಸಂಬಳ ಕಡಿತ, ಬೇರೆದ ಅವಧಿ ಹೆಚ್ಚ ಮಲ್ಪನಂಚಿನ ಕ್ರಮಗಳನ್ನು ಜಾರಿ ಮಲ್ತದು ಕಾರ್ಮಿಕರ ಮಿತ್ತು ದಾಳಿ ಮಲ್ಪನ ವ್ಯವಸ್ಥೆಯನ್ನು ಸರ್ಕಾರ ಮಲ್ತೊಂದು ಪಂಡು ತೆರಿಪಾಯರು. ನಮ್ಮ ದೇಶಗೂ ಮುಂಜಿ ಕೊರೋನಾ ವೈರಸ್ ಬತ್ತದು ಇಡೀ ದೇಶದ ಜನಕ್ಕಲ್ನ ಜೀವನ ಅಲ್ಲೋಲ ಕಲ್ಲೋಲ ಸ್ಥಿತಿಟ್ಟು ಉಂಡು. ಅದೊಟ್ಟಿಗೆ ದಿನ ಪೋಯ್ಲೆ ಕಡೆ ನಮ್ಮ ದೇಶಡು ಮೂಜರ ಲಕ್ಷ ಕೊರೋನಾ ವೈರಸ್ ಜನಕ್ಕಳಿಗೆ ತಾಗದು ಕಂಗಾಲಾದುಲ್ಲೇರು ಬೊಕ್ಕೊಂಜಿ ಮೇಯ್ಟು ಒಂಬರ ಸಾವಿರ ಜನ ಈ ರೋಗಗೂ ಬಲಿಯಾಗ್ತಾರೆ. ಆಂಡ ಈತ ಮಾತು ಆ ಒಂದು ಇತ್ತುಂಡಲ್ಲ ನಮ್ಮ ಕೇಂದ್ರ ಸರ್ಕಾರ ಈ ಒಂಜಿ ರೋಗದ ಬಗ್ಗೆ ಭಾರಿ ಗಂಭೀರತೆ ಇಜ್ಜಿ ಪಂಪ ರೀತಿಡು ನಂಗೆ ತೋಜೊಂದು ಐತ ಒಂಜಿ ಆಧಾರಣೆ ದಿನ ಪೋಯ್ಲೆಕ್ಕ ನಮ್ಮ ದೇಶಡು ಈ ರೋಗ ಜಾಸ್ತಿ ಆವೊಂದು ಸಾವು ಜಾಸ್ತಿ ಆವೊಂದುಂಡು ಒವ್ವೇ ವ್ಯವಸ್ಥೆ ಇಜ್ಜಾನಂಚಿನ ಒಂಜಿ ವ್ಯವಸ್ಥೆ ಇಡ್ತದೆ. ಐತ ಮಧ್ಯಡು ನಮ್ಮ ದೇಶದ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿರು ಕೂಡಲೇ ಒವ್ವೇ ಮುನ್ಸೂಚನೆ ಇಜ್ಜಂದೆ ದಿಢೀರನೆ ಲಾಕ್ಡೌನ್ ಘೋಷಣೆ ಮಾಡ್ತಾರೆ. ಈ ಸಂದರ್ಭಡು ಲಾಕ್ಡೌನ್ ಘೋಷಣೆ ಮಲ್ಪಡಾಗ ದೇಶದ
ಕಾರ್ಮಿಕರನ್ನ, ರೈತರನ್ನ, ಜನಸಾಮಾನ್ಯರನ್ನ ಜೀವನ ಮಟ್ಟದ ಪರಿಸ್ಥಿತಿನ ವಾ ರೀತಿಯ ಉಪ್ಪು ಪಡ್ಬ ರೀತಿಯ ಆಲೋಚನೆ ಮಲ್ಪಂದೆ ಮುನ್ಸೂಚನೆ ಇಜ್ಜಂದೆ ಈ ಒಂಜಿ ಲಾಕ್ಡೌನು ಆರೊಂಜಿ ಮಲ್ತಿರದವರ ಇನಿ ನಮ್ಮ ದೇಶದ ಬೇತೆ ಬೇತೆ ರಾಜ್ಯದ ಕಾರ್ಮಿಕರು ಬೇತೆ ಬೇತೆ ರಾಜ್ಯ ಹಿಡ್ಬೋದು ಅಕ್ಕಲು ಕೆಲಸ ಮಲ್ತದು ಜೀವನ ನಿರ್ವಹಿಸೋದು ಪುಣಂಚಿನ ಪೊರ್ತುಡು ದಿಢೀರನೆ ಈ ಒಂಜಿ ಲಾಕ್ಡೌನ್ ಬತ್ತಿರದವರ ಅಕ್ಕಲ್ನ ಜೀವನ ಬೀದಿ ಪಾಲಾಪಣಂಚಿನ ವ್ಯವಸ್ಥೆ ಇನಿ ಸರ್ಕಾರ ಮಲ್ತಡು ದೇಶ ಪಂಡ ಅಕ್ಕಲು ದಿನ ಇತ್ತಿನ ಜಾಗೆಡೆ ಕುಲ್ಲೇರ್ಲತ್ತು ಅಕ್ಕಲ್ನ ಸ್ವಂತ ರಾಜ್ಯಗೂ ಪೋಯರ್ಲತ್ತು ಹತ್ತಿನ ಮುಲ್ಪ ಬದುಕೆರೆ ಅಕ್ಕಲಿಗೆ ನೀರಾವಡು ಆಹಾರ ಆವಡು ಹೂವೇ ಇಜ್ಜನ ಸಿತ್ತಿಟ್ಟು ಅಕ್ಕಲು ಕಂಗಾಲಾದ ಪಂಚಿನ ಪೊರ್ತುಡು ಈ ಸರ್ಕಾರಕ್ಕೆ ಹೂವೇ ಗಮನ ಕೊರಂದಿರಿದವರ ಅಕ್ಕಲು ಅಕ್ಕಲ ರಾಜ್ಯಗೂ ನಡತೊಂದು ಪೋಪಿನಂಚಿನ ವ್ಯವಸ್ಥೆ ಕಡೆಕ್ಕೆ ದಾಲ ಸಾಧ್ಯ ಇಜ್ಜಂದೆ ಮೂಲು ಕುಲ್ಲೇರ್ಲ ಸಾಧ್ಯ ಇಜ್ಜಿ ಕಿನಿಯರ್ಲ ಇಜ್ಜಿ ಬದುಕೆರ್ಲ ಸಾಧ್ಯ ಇಜ್ಜಿ ನಡತೊಂದು ಅಲ್ಲ ಎಂಕಲ ರಾಜ್ಯಕ್ಕೆ ಎಂಕಲ ಊರಿಗೂ ಬೋದು ಎಂಕಲು ಎತ್ತುವ ಪಣಪರಿತೀರಿ ನಡತೊಂದು ಪೋಯಿನ ಪೊರ್ತುಡು ಹಲವಾರು ಜನ ಆಯಾಸಾದ ನಿತ್ರಣಾದ ಸಾದಿರೆ ಸಾವಿರ ಗಟ್ಟಲೆ ಜನ ಜೀವ ಬಿಡಿಯರು ಬೊಕೊಂಜ ಮೇಯ್ಟ್ ನಡತೊಂದು ಪೋಪಡಕುಲು ಆಯಾಸಾದ ರೈಲು ಬಂದುಂಡು ಪಣಪ ರೀತಿಲಿ ತೆರಿದು ಆಯಾಸಾದ ರಾತ್ರಿ ಒಂಜಿ ಚೂರಾಲ್ನ ಮುಲ್ಪ ವಿಶ್ರಾಂತಿ ಮಲ್ಪುಗ ಪಣಪ ರೀತಿಲಿ ರೈಲ್ದ ಪಟ್ಟದ ಬಡಿ ಚೆತ್ತದು ಆ 100 ಗಟ್ಟಲೆ ಜೀವ ಇನಿ ಪೋಂಡು ಆಂಡಲ ಈ ಸರ್ಕಾರ ಐತ ಬಗ್ಗೆ ಹೂವೇ ಆಲೋಚನೆ ಗೊಡವೆ ಇತ್ತಲೆಕ್ಕ ತೋಜ್ಜಿ ಬೊಕೊಂಜ ಮೇಯ್ಟ್ ಇನಿ ಕಾರ್ಮಿಕರಿಗೆ ಸಂಬಂಧಪಟ್ಟ ಬದುಕುಲ ಸ್ಥಿತಿ ಅಕ್ಕಲಿಗೆ ಕಾರ್ಮಿಕರಿಗೆ ಬದುಕುಲ ವ್ಯವಸ್ಥೆ ಮಲ್ತದು ಮಾತಾರೀತಿನ ಬೇಲೆ ಕೊರ್ಪಣೆ ವ್ಯವಸ್ಥೆ ಮಲ್ತದು ಅಕ್ಕಲಿಗೆ ಹೆಚ್ಚೆಚ್ಚ ಬೇಲೆ ಮಲ್ಪಡ ಪಡ್ತಡು ಇನಿ ಹೂವೇ ಬೇಲೆ ಕೊರ್ಪಣ ರೀತಿ ಬುಡ್ದು ಅಕ್ಕಲಿನ ಇತ್ತಿನ ಸವಲತ್ತನ್ನು ಕುಂಟಿದ ಮಲ್ತದು ಇನಿ ಅಕ್ಕಲು ಭಾರಿ ಹೋರಾಟ ಪಡೆದು ಒಂಜಿ 8 ಗಂಟೆ ಕಡೆತನಂಚಿನ ಆ ಒಂಜಿ ಕೆಲಸದ ಅವಧಿನ ಇನಿ ಅಕ್ಕಲೇನು ಐನು ಹೆಚ್ಚ ಮಲ್ಪಣಂಚಿನ ವ್ಯವಸ್ಥೆ ಕಾರ್ಮಿಕರನ್ನ ಮಿತ್ತು ಬಕ್ಕಲ ಮಿಕ್ಕಲು ಒಂಜಿ ದಾಳಿ ಮಲ್ಪಣಂಚಿನ ವ್ಯವಸ್ಥೆ ಈ ಸರ್ಕಾರ ಪೋನು ಬೊಕೊಂಜ ಮೇಟ ಪಂಡೊಂದುಂಡು ಎಂಕುಲು ಇರುವ ಲಕ್ಷ ಕೋಟಿ ರೂಪಾಯಿ ಪರಿಹಾರ ಕೊರ್ಪ ಇನಿ ಈ ಒಂಜಿ ಲಾಕ್ಡೌನ್ಡು ಅಥವಾ ಈ ಕೊರೋನಾ ರೋಗಡು ಆ ಹಣವು ತಾತ್ರಕ್ಲೆಗೆ ಬಕ್ಕ ಕಾರ್ಮಿಕರಿಗೆ ಕೆಲಸ ಹೆಜ್ಜೆಯಿಂದ ಜೀವನ ನಡಪೆರೆ ಸಾಧ್ಯ ಜನಚಿನ ಕಾರ್ಮಿಕರಿಗೆ ಇರುವ ಲಕ್ಷ ಕೋಟಿ ಎಂಕುಲು ಕಾಸು ಕೊರ್ಪ ಪಡ್ಬರಿತಿರ ಪ್ರಧಾನಿ ಘೋಷಣೆ ಮಾಡ್ತೇವೆ ಇನ್ನು ನಮ್ಮ ತೊಂದಿಲ್ಲ ಈ ಇರುವ ಲಕ್ಷ ಕೋಟಿ ಓಡೆ ಪೋತುಡು ಪಡ್ಬರಿತಿ ನಮ್ಮ ಆಲೋಚನೆ ಮಾಡ್ಕೊಂಡು ಬಂದುಲೆ ದಯದ ಪಂಡ ನಮ್ಮ ರಾಜ್ಯಡು ನಮ್ಮ ಈ ಒಂಜಿ ಜಿಲ್ಲೆಡು ಹಲವಾರು ಜನ ಕಾರ್ಮಿಕರು ಅವು ಬೀಡಿ ಕಾರ್ಮಿಕರಾದಪ್ಪು ಅಕ್ಲಿಗೆ ಹೂವೇ ಪರಿಹಾರ ಕೊಡ್ತಿದ್ದಾರೆ ಅತಂದ ರಿಕ್ಷಾಡು ಬಸ್ಸುಟ್ಟು ಬೆಣ್ಪುಣಂಚಿನ ಡ್ರೈವರ್ ಕಂಡಕ್ಟರ್ ಅತಂದ ರಿಕ್ಷಾ ಡ್ರೈವರ್ನ ಬಸ್ಸುಡು ಬೆಣ್ಪುಣಂಚಿನ ಡ್ರೈವರ್ ಕಂಡಕ್ಟರ್ ಅಕ್ಕಳು ನಿರ್ವಾಹಕರು ಅಕ್ಲಿಗೆ ಹೂವೇ ಪರಿಹಾರ ತಿಕ್ಕಜಿ ಅಕ್ಕಲು ಇನ್ನು ಬದುಕುಲ ಸಿತ್ತಿಟ್ಟು ಭಾರಿ ಕಷ್ಟಡು ಪುಣಂಚಿನ ಪೊರ್ತರು ಅಕ್ಲಿಗೆ ಹೋಗಲ ತಿಕ್ಕೀಜಿ ಬೊಕ್ಕೊಂಜ ಮೈಟ್ ಹೋಟೆಲ್ಡ್ ಅಂಚನೆ ಬೆತೆ ಬೆತ್ತಿತ್ರ ಅಂಗಡಿ ಕೆಲಸ ಮಲ್ಪಣಂಚಿನ ಎತ್ತೋ ಕಾರ್ಮಿಕರು ಅಕ್ಲಿಗೆ 2 ತಿಂಗಳು ಕೆಲಸ ಅಂದೆ ಇನಿ ಉಣಿಯರಿಗೆ ನುಪ್ಪು ಜನ ಸಿತ್ತಿಟ್ಟು ಇನಿ ಜನಕುಲು ಗತ ಬಗ್ಗೆ ಇರುವ ಲಕ್ಷ ಕೋಟಿ ಓಡೆ ಪೋತುನ ಅಕ್ಲಿಗೂ ಬೇರೆಗಳ ತಿಕ್ಕದನ ನಂಗೆ ಗೊತ್ತಿಜ್ಜಿ ಬೊಕ್ಕೊಂಜ ಮೈಟ್ ಗೇರೇಜಿನ ಬೆಣ್ಪುಣಂಚಿನ ಎತ್ತೋ ಜನ ಪಿಟ್ಟರ್ ನಕಲು ಅವೇ ರೀತಿಡಿ ಬೆತೆ ಬೆತೆ ರೀತಿಡಿ ಕೆಲಸ ಮಲ್ಪಣಂಚಿನ ಬೆತೆ ಬೆತೆ ರೀತಿದ ಒಂಜಿ ಇಲೆಕ್ಟ್ರಿಷಿಯನ್ ಕೆಲಸ ಮಲ್ಪಣಂಚಿನ ವ್ಯವಸ್ಥೆಗಳು ಮುಕ್ಲೆಗೆ ಮಾತ ಅವೇ ರೀತಿಯ ಪರಿಹಾರ ತಿಕ್ಕಿ ನಮ್ಮ ಊರುಡೆ ಹಲವಾರು ಕಲಾವಿದರ ನಕಲು ಅವು ಬೆತೆ ಬೆತೆ ರೀತಿಡು ಅಕ್ಕಲ ಕಲಾ ಪ್ರದರ್ಶನ ಮಲ್ಪ ಕಲಾ ಪ್ರತಿಮೆನ ಪ್ರದರ್ಶನ ಮಲ್ಪಣಂಚಿನ ಹಲವಾರು ಕಲಾಭಿಮಾನ ಕಲಾ ಮೆಕ್ಕುಲೇರು ಕಲಾವಿದರು ಅಕ್ಲೆಗೂ ಏರೆಗಳ ಈ ಒಂಜಿ ತಿಕ್ಕಜಿ ಬೊಕ್ಕೊಂಜ ಮೈಟ್ ಇನಿ ನೇಮ ಕೋಲ ಇನ್ನು ಮಾತ ಉಂತುದ್ರು ಭೂತ ನರ್ತಕರ ಅಕ್ಕಲು ಐಟೆ ಬದುಕುಲಕ್ಕೂ ಹಲವಾರು ಜನ ಒಳ್ಳೆಯರು ಅಕ್ಲೆಗೆ ಏರೆಲ್ಲ ಒಂಜಿ ಪೈಸೆ ನೇಟ್ ಪರಿಹಾರ ತಿಕ್ಕದ ಇಜ್ಜಿ ಇತ್ತ 20 ಲಕ್ಷ ಕೋಟಿ ಮಲ್ತೇರು ಮೋದಿನ ಬಾರಿ ಮಲ್ಲ ವ್ಯವಸ್ಥೆ ಪಂಪ ರೀತಿಡು ಮಾಧ್ಯಮಗಳು ಮಾತ್ರ ಪ್ರಚಾರ ಕೊರೋದಿಲ್ಲೇರು ಬೇಕು ನಿಜವಾದ ಕಲ್ಪಡು ಕೇರಳನು ತೂದು ಕೇರಳದ ಎಡರಂಗ ಸರ್ಕಾರ ಕೇರಳದ ಮುಖ್ಯಮಂತ್ರಿ ಪಿಣರಾಯಿ ವಿಜಯನ್ ಈ ಒಂದು ರೋಗವನ್ನು ತಡೆಗಟ್ಟುಡು ಇಂಚ ಸಾರ್ವಜನಿಕರಿಗೆ ಕಾರ್ಮಿಕರಿಗೆ ಬದುಕುನ ಅಕ್ಕಲ ವ್ಯವಸ್ಥೆಯನ್ನು ಮಲ್ಪಡಿ ಇಂಚ ಪಂಪ ರೀತಿನ 20,000 ಕೋಟಿ ರೂಪಾಯಿ ಕೊರ್ದು ಮಾತಾ ವ್ಯವಸ್ಥೆ ಎಲ್ಲ ಮಲ್ತೊಂದಿತ್ತು ಅಂಚಿನ ಈ ಒಂಜಿ ಕೊರೋನಾ ರೋಗವನ್ನ ತಡೆಗಟ್ಟಿನ ಕೆಲಸನು ಕೇರಳ ಸರ್ಕಾರ ಬಾರಿಸೋಕೆ ಮಲ್ತದ ಬೊಕ್ಕೊಂಜ ಮೈಟ್ ಇನಿ ಭೂಮಿ ಹಲವಾರು ವರ್ಷದಿಂಚಿ ಈ ಒಂಜಿ ಭೂ ಸುಧಾರಣೆ ಬರಡು ಪಂಪ ರೀತಿಡು ಹೋರಾಟ ಮಲ್ತದು ಏರಿಡ ಮಲ್ಲ ಒಂಜಿ ಭೂಮಾಲಕರನಕಲ 1000 ಕೋಟಿ ಭೂಮಿಂಡು ಬೆಣ್ಪುಣ ಆ ಕೃಷಿ ಕೆಲಸ ಮಲ್ಪಣಂಚಿನ ಕಾರ್ಮಿಕರ ಇಜ್ಜಾನ ಪೊರ್ತುಡು ಈ ಕೃಷಿ ಭೂಮಿ
ಉಸುದಾರಣ ಬರ್ತದೆ ಇನ್ನು ಅವೆಲ್ಲ ಕೃಷಿ ಮಲ್ಪಣಂಚಿನ ರೈತರಡ ಈ ಒಂದು ಭೂಮಿ ಇಜ್ಜಾನಂತ ಸ್ಥಿತಿ ಮಲ್ತದೆ ಈಗ ತಿದ್ದುಪಡಿ ಕೊಡ್ಬತ್ತು ಸುಗ್ರೀವಾಜ್ಯದ ಪ್ರಕಾರ ತಿದ್ದುಪಡಿ ಬಂತದ್ದು ಇನ್ನು ವ್ಯವಸ್ಥೆ ಮಲ್ತೇರಿ ಒಟ್ಟಾರೆ ಅದು ಇನ್ನು ನಮ್ಮ ದೇಶದ ಮಾತಾ ಕಾರ್ಮಿಕರುಗಳ ಅವು ಬೀಡಿ ಕಾರ್ಮಿಕರಾದಪ್ಪು ವ್ಯತೆ ರೀತಿ ಕೆಲಸ ಕಾರ್ಮಿಕರಾಡು ಅಗ್ಲಿ ಮಾತಾ ಪರಿಹಾರ ಕೊರಡು ವ್ಯತೆ ರೀತಿ ಪರಿಹಾರ ಕೊರಡು ಬಂದು ಬರೀತಿದ್ದು ನಮ್ಮ ಇನ್ನೊಂದು 4 ಬೇಡಿಕೆ ಇದ್ದಿದ್ದು ನಮ್ಮ CPM ಪಕ್ಷದ ಪಾಲಿಟಿಕ್ ಬ್ಯೂರೋ ತೀರ್ಮಾನ ಮಲ್ತಲೆಕ್ಕನೆ ಒಂದು ಬೇಡಿಕೆ ಇದ್ದಿದ್ದು ಮಲ್ತಂದು ಒಂಜಿನೇ ಬೇಡಿಕೆ ಆದಾಯ ತೆರಿಗೆ ಇನ್ಕಮ್ ಟ್ಯಾಕ್ಸ್ ಕಟ್ಟನ್ನ ಕುಟುಂಬಗೂ ತಿಂಗಳಿಗೂ 7,000 ರೂಪಾಯಿ ಅಕ್ಲೆಗೆ ದುಡ್ಡುದ ನಗದಿ ವ್ಯವಸ್ಥೆ ಮಲ್ಪಡು ಅಂಚನೆ ಅಕ್ಲೆಗೆ ಪ್ರತಿ ಒಂದು ವ್ಯಕ್ತಿಗಳ APL BPL ಪಂಪುಣ ವರ್ಗಾವಣೆ ಮಲ್ಪಂದೆ ಬೆತೆ ಹಿಂಗಡಣೆ ಮಲ್ಪಂದೆ ಪ್ರತಿ ಒರಿಯಗಳ ಆಜಿ ತಿಂಗಳು 10 ಕಿಲೋ ಹರಿ ಅಂಚನೆ ಐಕೆ ಆಹಾರ ಧಾನ್ಯಗಳು ಕೇರಳ ಸರ್ಕಾರ 14 ಐಟಮ್ ಕೊರ್ಪುಡು ದಿನ ಅವಶ್ಯಕ ವಸ್ತುಲೇನು ಅಂಚನೆ ಅರಿತೊಟ್ಟಿಗೆ ಬೇತೆ ಆಹಾರ ಧಾನ್ಯದ ವ್ಯವಸ್ಥೆ ಮಲ್ಪೋಡು ಪಂಪ ರೀತಿ ಬಕ್ಕ ಇನಿ ಹಲವಾರು ಜನ ಕಾರ್ಮಿಕರು ಅಕ್ಕಲ ಬೇತೆ ರಾಜ್ಯೋಡು ಹೋದು ಅಕ್ಕಲು ಕೆಲಸ ಮಲ್ತೊಂತನಕ್ಕಳು ಇನಿ ಅಕ್ಕಲ ಈ ರಾಜ್ಯೋಡು ಉಪ್ಪೇರೆ ಸಾಧ್ಯ ಜನ ಅಕ್ಕಲ ಸ್ವಂತ ರಾಜ್ಯಕ್ಕೂ ಪೋತೇರು ಅಕ್ಕಲ ಪ್ರದೇಶ ಉಳ್ಳೇರು ಅಕ್ಕಲಿಗೆ ಇದು ಕೆಲಸ ಜನ ಸ್ಥಿತಿ ಉಂಡು ಅಂಚೆ ರಾಷ್ಟ್ರೀಯ ಉದ್ಯೋಗ ಖಾತ್ರಿ ಈ ಯೋಜನೆ 200 ದಿನ ಮಲ್ಪೋಡು 100 ದಿನದ್ದು ಒಂದು ಕುಟುಂಬಕ್ಕೆ 200 ದಿನ ಮಲ್ಪೋಡು ಪ್ರತಿ ಹೆಚ್ಚಿನ ಅಕ್ಲೆಗೆ ಕೆಲಸ ದಿಕ್ಕುಲಂಚಿನ ವ್ಯವಸ್ಥೆ ಮಲ್ಪೋಡು ಅಂಚಿನ ಅಕ್ಲೆಗೆ ಐತ ಕೂಲಿನ ಹೆಚ್ಚ ಮಲ್ಪೋಡು ಪಂಪುಡ ಇದೊಂದು ಬೇಡಿಕೆನು ಇದು ಇನ್ನೊಂದು ಮಲ್ಪೋದಲ್ಲ ಮತ್ತೊಂದು ರಾಷ್ಟ್ರೀಯ ಆಸ್ತಿ ನಮ್ಮ ಇಡೀ ಸರ್ಕಾರಿ ಜಾಗಗಳೇ ಸರ್ಕಾರಿ ವ್ಯವಸ್ಥೆಗಳೇ ಖಾಸಗಿ ಮಲ್ಪಡ ವ್ಯವಸ್ಥೆಯನ್ನು ಮಲ್ತದಿಲ್ಲೇರಿ ನೇನು ಉಂತೋಡು ತಕ್ಷಣ ಪಂಪ ರೀತಿಡು ಬೊಕ್ಕ ನಮ್ಮ ಇಡೀ ಕರ್ನಾಟಕ ರಾಜ್ಯೋಡು ಕೋವಿಡ್ ಆಸ್ಪತ್ರೆ ಅಂಚನೆ ಬೇತೆ ರೀತಿ ಐಕ್ಕೆ ಸಂಬಂಧಪಟ್ಟಂಚಿನ ಪರಿಕರ ಮತ್ತು ಇಜ್ಜಂದೆ ವೆಂಟಿಲೇಟರ್ ಇಜ್ಜಂದೆ ಬೇತೆ ರೀತಿ ಅಲ್ಪ ರೋಗಿಗಳಿಗೆ ಸರಿಯಾದ ವ್ಯವಸ್ಥೆ ಇಜ್ಜಂದೆ ರೋಗಿ ಗುಣಮುಖರೇ ಆಯರೆ ಬಕ್ಕಲ ಅಸಾಧ್ಯ ಆದುಂಡು ದೇಕ್ ಸರಿಯಾದ ವ್ಯವಸ್ಥೆ ಈ ಸರ್ಕಾರ ಮಲ್ಪೊಡು ಪಂಪ ರೀತಿದ ಈ ಒಂಜಿ 4 ಬೇಡಿಕೆ ಇದು CPM ಪಕ್ಷ ಇನಿ ರಾಷ್ಟ್ರೀಯಾದ್ಯಂತ ನಮ್ಮ ದೇಶಾದ್ಯಂತ ಈ ಒಂಜಿ ಇನಿ 14 ತಾರೀಕದಲ್ಲಿ ಈ ಕಾರ್ಯಕ್ರಮವನ್ನು ದೀತನು ದೇತ ಮನವಿನ ಎಂಕುಲಿತ್ತೆ ಮುಲ್ಪ ಉಪ ತಹಸೀಲ್ನ ಮುಖಾಂತರ ಸರ್ಕಾರವು ಪ್ರಧಾನಿಗೆ ಕಡಪುರ್ರೆ ಕೊರ್ಪ ಅಂಚಾದುಪ್ಪಡಗ ಈ ಒಂಜಿ ಸರ್ಕಾರ ಈ ಎಂಕುಲ ಈ 4 ಬೇಡಿಕೆನು ಕೂಡಲೇ ಈಡೇರಿಸೋಡು ಪಂಪ ರೀತಿಡು CPM ಉಳ್ಳಾಲ ವಲಯ ಸಮಿತಿ ಪರವಾದ ಯಾನ್ ವಿನಂತಿ ಮಲ್ಪ CPM ಜಿಲ್ಲಾ ಸಮಿತಿ ಸದಸ್ಯರು ಶ್ರೀ ಜಯಂತ್ ನಾಯಕ್ ಪಾತ್ರರಂದು ಕೊರೋನಾ ಲಾಕ್ಡೌನ್ ಸಂಕಷ್ಟರ್ದು ಜನಸಾಮಾನ್ಯರು ತತ್ತರಿಸಾದುಪ್ಪುನ ಈ ಪೊರ್ತುಡು ಆರ್ಥಿಕ ಪ್ಯಾಕೇಜ್ ಘೋಷಣೆ ಆಯಿನ 20 ಲಕ್ಷ ಕೋಟಿ ಕಾರ್ಮಿಕ ವರ್ಗದಕ್ಲೆಗ್ 20% ರಿಕ್ಷಾ ಚಾಲಕರಿಗೆ ಖಾಲಿ 10% ಮಾತ್ರ ಬೈದನು ನನ ಊರಿನ ಕಾಸನು ಏಪ ಕೊರ್ಪೇರು ಬೀಡಿ ಕಾರ್ಮಿಕರು ಸರ್ಕಾರದ ಲೆಕ್ಕಗ ಬರ್ಪುಜೇರ ಮಾಲಕರು ಅಕ್ಲೆಗ್ ದಾಯಗ ಪರಿಹಾರ ಕೊರೊಂದಿಚ್ಚೇರು ಮೋದಿಯರನ ಭಾಷಣ ಜನಸಾಮಾನ್ಯರಿಗೆ ಪೂರಕವಾದ ಬದುಕುನಂಚಿನ ಭಾಷಣ ಆವಡು ಸಾದಿ ಬರ್ತ ಬ್ಯಾರದಕ್ಲು ಸೇಲ್ಸ್ ಮ್ಯಾನ್ ಅಂಗಡಿ ಬ್ಯಾರದಕ್ಲು ಟೈಲರ್ಲೆಗ್ ಏಪ ಪರಿಹಾರ ಕೊರ್ಪಾರು ಅಕ್ಲೆಗ್ ಪರಿಹಾರ ಕೊರ್ದು ಬದುಕೆರ ವ್ಯವಸ್ಥೆ ಮಲ್ಪಲೆ ಪಂಡ ತೆರಿಪಾಯರು ಇಡೀ ದೇಶಡೆ ಕೇಂದ್ರ ಸರ್ಕಾರದ ಲಾಕ್ಡೌನ್ ವಿಫಲತೆ ಆತಂದ್ರೆ ಸಂಬಂಧಪಟ್ಟ ಕಾರ್ಮಿಕರಿಗೆ ಸಂಬಂಧಪಟ್ಟ ಜನಸಾಮಾನ್ಯರಿಗೆ ಪರಿಹಾರ ಕೊರ್ಪೇಟ ವಿಫಲಾತನ ಪಂಪಿನಂಚಿನೇನು ಬೇಡಿಕೆಯನ್ನು ದಿವೊಂದು ಇಡೀ ದೇಶವ್ಯಾಪ್ತಿ CPM ಪಕ್ಷ ಹೋರಾಟ ಕರೆ ಕೊಡ್ತು ಐತ ಭಾಗವಾದ ಮೂಲ CPM ಪಕ್ಷ ಉಳ್ಳಾಲ ವಲಯ ಸಮಿತಿ ಪ್ರತಿಭಟನೆ ಮಾಡಿದ್ರೆ ತಹಸೀಲ್ದಾರಿಗೆ ಉಪ ತಹಸೀಲ್ದಾರಿಗೆ ಮನವಿ ಕೊಟ್ಟು ಕೇಂದ್ರದ ಪ್ರಧಾನಮಂತ್ರಿ ಕಡಪುರ ಎಂಗಳು ಈ ಒಂದು ಕಾರ್ಯಕ್ರಮವನ್ನು ಮಂತೊಂದ ನಾನು ಒಂಜಿ ವಿನಂತಿ ಮಲ್ಪುಂದಾದ ಬಂಡ ಈ ದೇಶದ ಪ್ರಧಾನಮಂತ್ರಿಯಾದ ನರೇಂದ್ರ ಮೋದಿ ಇನ್ನು ಕೊರೋನಾ ಇಡೀ ಜಗತ್ತಿಗೆ ಬೈದನೆ ಅವೇನು ತಡೆಗಟ್ಟುನಟ್ಟ ಇಂಕಲು ಮುತುವರ್ಜಿ ವಹಿಸೋದು ಬೇರೆ ಮನ್ಪಂತ ಒಟ್ಟಿಗೇನೆ ನರೇಂದ್ರ ಮೋದಿಗೆ ನಾನು ವಿನಂತಿ ಮಲ್ಪುನಿ ಇಂಚಿನ ಒಂಜಿ ಕಷ್ಟದ ಪೊಸ್ತುಡು ಜನಸಾಮಾನ್ಯರ ಸಾಧಪ್ಪವನಂಚಿನ ಇರ್ನ ಭಾಷಣ ಅಗತ್ಯ ಇಜ್ಜಿ ಚಪ್ಪಾಳೆ ತಟ್ಟಂಡ ಕೊರೋನಾ ಪೋಪುಜಿ ದೀಪ ಪೊತ್ತಂಡ ಕೊರೋನಾ ಬಲಿಪೂಜೆ ಇದಕ್ಕೆ ಸರಿಯಾದ ಒಂಜಿ ವೈಜ್ಞಾನಿಕವಾದ ವ್ಯವಸ್ಥೆಯನ್ನು ನಾಡ್ದು ಪತ್ತೋಡು ಕೊರೋನಾ ನಿಯಂತ್ರಣ ಬಂದ್ಪರೆ ಹೆಚ್ಚೆಚ್ಚ ಆಸ್ಪತ್ರೆಯನ್ನು ಹೆಚ್ಚೆಚ್ಚ ಡಾಕ್ಟ್ರೇನು ಹೆಚ್ಚೆಚ್ಚ ಕೊರೋನಾ ವಾರಿಯರ್ಸೇನು ಮಲ್ಪೊಡಾದ ಬೈದನು ಇನಿ ರಾತ್ರಿ ಪಗೆಲು ಡಾಕ್ಟರ್ ನಕಲು ಪೊಲೀಸ್ ತಕಲು ಕೊರೋನಾ ವಾರಸ್ ತಕಲು ಐಟ್ಲ ಆಶಾ ಕಾರ್ಯಕರ್ತರು
ಬೀದಿ ಅಳಿಪುಣಕಲು ಸ್ವಚ್ಛತೆ ದೀಪಣಕಲು ರಾತ್ರಿ ಪಗಲು ಬೇಲ ಮಂತೊಂದುಲ್ಲೇರು ಮುಖಲ ಜೀವನ ಪರಿಸ್ಥಿತಿಗೆ ದಾದಾನ ಪ್ಯಾಕೇಜ್ ಕೊರಿಯರ ಪನ್ಪುಣಂಜಿನ ಪ್ರಶ್ನೆ ನಾಳೊಂದುಂಡು ಇನ್ನು ಪನ್ಪರು 20 ಲಕ್ಷ ಕೋಟಿ ಇಂಕುಲು ಜನಸಾಮಾನ್ಯರಿಗೆ ಬಿಡುಗಡೆ ಮಾಡ್ತಾನೆ ಯಾನ್ ಕೇಳುವ ಸ್ವಾಮಿ 20 ಲಕ್ಷ ಕೋಟಿ ಒಯ್ತೆ ಪೋತರು ಪನ್ಪುಣ ಇಂಗ್ಲೇ ಗೊತ್ತಿಜ್ಜಿ ಇಂದೆಟ್ಟು ಕಾರ್ಮಿಕರ ಕೈಗೆ ಬೈದಿನಂಜಿನ ಒವ್ವೇ ಒಂಜಿ ಬೇಡಿಕೆ ಲೆಜ್ಜಿ ಇನ್ನು ಕರ್ನಾಟಕ ರಾಜ್ಯದ ಮುಖ್ಯಮಂತ್ರಿ ಕಟ್ಟಡ ಕಾರ್ಮಿಕರಿಗೆ ತಿಂಗಳು 2,000 ಕರೋಡು ಪನ್ಪಿಲೆ ಕೊಡು ಸುರುಟು ಕೊರಡೆ ಅಂದ್ಲ 3 ತಿಂಗಳಿಗೆ 5,000 ರೂಪಾಯಿ ಹಾಕೊಂಡು ಆರು ಒಂಜಿ ಉಂಡಿ ಪ್ಯಾಕೇಜಿನ ಜಾರಿ ಮಾಡ್ತಾರೆ 5,000 ರೂಪಾಯಿ ಐಟ್ಲ 1,000 ರೂಪಾಯಿ ಕಾರ್ಮಿಕರಿಗೆ ಕೋತಾಂಡು ಇನ್ನು 5,000 ರೂಪಾಯಿ ಪಾಸ್ ಬಂತನಲ್ಲ ಕಟ್ಟಡ ಕಾರ್ಮಿಕರಿಗೆ ತಿಕ್ಕೊಡಾಯಿನ ಸಂದರ್ಭಗಳು ಆ ಸವಲತ್ತು ಬೈಜಿ ಇನ್ನೆಲ್ಲ ಶೇಕಡ 80% ಕಟ್ಟಡ ಕಾರ್ಮಿಕರಿಗೆ 5,000 ರೂಪಾಯಿ ಬರ್ರೆ ಬಾಕಿ ಆತನು ಒಂದು ಇಳಂಬ ತಂದುಳ್ಳೇರೆ ಆತ ಮಾತ್ರ ರಿಕ್ಷಾ ಚಾಲಕರಿಗೆಲ್ಲ 5,000 ಪ್ಯಾಕೇಜಿನ ಘೋಷಣೆ ಮಲ್ತೇರಿ ಐಟ್ ಕೇವಲ 10% ರಿಕ್ಷಾ ಚಾಲಕರಿಗೆ ಕಾರ್ ಚಾಲಕರಿಗೆ ಕಾಸು ಬೈದೀನಿ ನಾನೆಲ್ಲ ಸ್ವಲ್ಪ % ಜನಗಳಿಗೆ ಕೈಗೆ ಕಾಸು ತಿಕ್ಕೇರಂಡು ಯಾಪ ಕೊರ್ಪಾರ ಸ್ವಾಮಿ ಲಾಕ್ಡೌನ್ ಆಜು ತಿಂಗಳು 75 ದಿನ ಇಲ್ಲದಲ್ಲ ಕುಲ್ಲೆ ಎಂದು ಪಂಡಾರೆ ಇಲ್ಲದಲ್ಲ ಕುಲ್ಲೇರೆ ಜನಗಳು ಪೋಡಿದೆ ಅಣ್ಣ ಮೂಜಿ ತಂಗಳು ಜನಗಳಿಗೆ ಕೆಲಸ ಇಜ್ಜಿ ಜನಗಳಿಗೆ ಬದುಕಿರೋ ಸಾಧ್ಯತೆ ಇಜ್ಜಿ ಐಟ್ಲ ಬೀಡಿ ಕಾರ್ಮಿಕರು ಭಾರಿ ಎಲ್ಲ ಕೆಲಸ ಮಾಡ್ಬೋಣ ಬೀಡಿ ಕಾರ್ಮಿಕರು ಇನ್ನು ಬೀಡಿ ಕಾರ್ಮಿಕರ ಸರ್ಕಾರ ಲೆಕ್ಕ ಬರ್ಪುಜ ಹತ್ತಿರ ದಂಡಗಳಿಗೆ ಪರಿಹಾರ ಕೊಡು ಬಂದ್ಬಿಡ ಸರ್ಕಾರ ಆದೇಶ ಕೊಡ್ತಿಜ ದಾಯ ದಂಡಗಳು ಪರಿಹಾರ ಕೊಡ್ಜೇರಿ ಮುನ್ನ ಸುಪ್ರೀಂ ಕೋರ್ಟು ಕಾರ್ಮಿಕರಿಗೆ ಪರಿಹಾರ ಕೊಡ್ಬೋದು ದಂಡಗಳ ಕೆಲಸ 10-12 ಒಂದು ಸುಪ್ರೀಂ ಕೋರ್ಟ್ ತೀರ್ಪು ಖಂಡನೀಯ ನೀನು ಕಾರ್ಮಿಕರ ಪರವಾದ ಖಂಡನೆ ಮಲ್ಪುವ ಒಂಜಿ ಕಾರ್ಮಿಕರ ಪರವಾದ ತೀರ್ಪು ಕೊಡುತ್ತಿರೋ ಸುಪ್ರೀಂ ಕೋರ್ಟು ಬಂಡವಾಳಶಾಹಿ ಮಾಲೀಕರಿಗೆ ಪರವಾದ ತೀರ್ಪು ಕೊಟ್ಟು ಬಂದಿತ್ತು ನಾನು ಒಂದು ಕೇಂದ್ರ ಸರ್ಕಾರದ ಸುಪ್ರೀಂ ಕೋರ್ಟ್ದ ಒಡಂಬಡಿಕೆ ಪನ್ಪುಣಿ ನಾನು ಅಭಿಪ್ರಾಯ ಮಂಡನೆ ಮಲ್ಪುವ ನಾನು ಸ್ವಾಮಿ ಲಾಕ್ಡೌನ್ ಆದ ಕೊರೋನಾ ಕಮ್ಮಿ ಇತ್ತು ಇನ್ನು ಲಾಕ್ಡೌನ್ ಫ್ರೀ ಮಲ್ತೇರಿ ಸರ್ಕಾರದ ಬಂಡವಾಳ ಕಾಸು ಇಜ್ಜಿ ಜನಗಳು ಬೋಡಿತಿಲಕ ತಿರುಗಿಳೆ ಬಂಡೇರಿ ಇನ್ನು ಕೊರೋನಾದ ಪರಿಸ್ಥಿತಿ ದಾದಾದುಂಡು ಕರ್ನಾಟಕ 500 ಕೊರೋನಾ ಪಾಸಿಟಿವ್ ಬರ್ತದೆ ಇನ್ನು 300-400 ಬರೋದುಂಡು ಸಾರುಗಳ ಕರೆದುಕೊಂಡು ದಾದ ನಿಯಂತ್ರಣ ಮಂತೊಂದುಳ್ಳಾರೆ ಇನ್ನು ಮೋದಿ ಸಾಹೇಬರು ಎಲ್ಲ ಪನ್ಪೇರಿಗೆ ಎಲ್ಲ ನಿಜ್ಜಿನ ಭಾಷಣ ಮನ್ಪೇರು ತೂಡು ಅವ್ರನ್ನ ಭಾಷಣ ಜನಸಾಮಾನ್ಯರಿಗೆ ಪೂರಕವಾದ ಜನಸಾಮಾನ್ಯರಿಗೆ ಬದುಕುನಂಜಿನ ಒಂದು ವ್ಯವಸ್ಥೆನ ಮಲ್ಪುನಂಜಿನ ಭಾಷಣ ಮಲ್ಪಡೆ ಏನೇಂಕುಲು 20 ಲಕ್ಷ ಕೋಟಿ ಕೊರಿಯಾ ಏರೇ ಕೊರಿಯರೆ 20 ಲಕ್ಷ ಕೋಟಿ ಕೈಗಾರಿಕೆದ ಉದ್ಯಮಿಗಳಿಗೆ ಕೊರಿಯರೆ ಕೊರೋನಾದ ಪೊರ್ತೊಡು 68 ಲಕ್ಷ ಕೋಟಿ 50 ಜನ ಉದ್ಯಮಿಗಳನ್ನ ಸಾಲ ಮನ್ನಾ ಮಂತೇರೆ ಒಂದು ಬೋಡಿತ್ತು ನಾನು ಕೇಳಿ ಅಪ್ಪಣ್ಣ ಪಾಪದ ಬದುಕುಗಳ ಪ್ರಶ್ನೆ ದಾನ ಏನಿಂಗ್ ಕಾರ್ಯದರ್ಶಿ ಪಾತ್ರ ಪಂಡೇರು ಬೀದಿ ಬದಿ ವ್ಯಾಪಾರ ಬಂದ್ಬಿಡೇ ಸೇಲ್ಸ್ ಮ್ಯಾನ್ ನಕ್ಲೇ ಅಂಗಡಿ ವ್ಯಾಪಾರಸ್ಥರೇ ರಿಕ್ಷಾ ಚಾಲಕರಲ್ಲೇ ಟೈಲರ್ ನಕ್ಲೇ ವ್ಯಾಪಾರ ಮುಕ್ಲೆ ಪರಿಹಾರ ಕೊಡ್ಪಾರ ಮುಕ್ಳು ಬದುಕುನ ಪರಿಸ್ಥಿತಿ ಇಜ್ಜಿನ ಇನ್ನು ಲಾಕ್ಡೌನ್ ತೆರವಾಂಡಲ ಜನಸಾಮಾನ್ಯರಿಗೆ ಬೇಲೆಜ್ಜಿ ಪೊಯ್ಯದ ವ್ಯವಸ್ಥೆ ಪೊಯ್ಯಜ್ಜಿ ಕಟ್ಟಡ ಕಾರ್ಮಿಕರಿಗೆ ಬೇರೆ ಬೇರೆ ಪೊಯ್ಯ ಬೋರ್ಡು ಪೊಯ್ಯಜ್ಜಿ ಹೆಂಚಿನ ಪೂರ ವ್ಯವಸ್ಥೆ ಒಪ್ಪುನಾಗ ಲಾಕ್ಡೌನ್ ಸಂಸತ್ತರಿಗೆ ಅಂಚ ಪರಿಹಾರ ಕೊರ್ಬುಣ ಸುಳ್ಳು ಪಾತ್ರೆಯನ್ನು ಬಿಡ್ಲೆ ನಿಜವಾಯಿನ ಅಂಚಿನ ಪರಿಹಾರ ಕೊರ್ಬುಣಂಚಿನ ಯೋಜನೆ ಮನ್ಪುಳೆ ಪನ್ಪುಳೆ ಕೊಡಿಯಾನ ಒಂದುವೆ ಹೊರತು ತೋಕೋಡು ನಾಡ ಕಚೇರಿಡು ಉಪ ತಹಶೀಲ್ದಾರ್ ವಿನಯ ಎಸ್ ರಾವ್ರಿನ ಮುಖೇನ ಪ್ರಧಾನಮಂತ್ರಿಗಳಿಗೆ ಮನವಿ ಸಂದಾಯರು ಸಿಪಿಎಂ ಉಳ್ಳಾಲ ವಲಯ ಸಮಿತಿ ಸದಸ್ಯರು ಪದ್ಮಾವತಿ ಶೆಟ್ಟಿ ವಿಲಾಸಿನಿ ತೊಕ್ಕೋಟು ಮಹಾಬಲ್ ದಿಬ್ಬಿಲಿಮಾರ್ ನಾರಾಯಣ್ ತಲಪಾಡಿ ಸುಂದರ್ ಕುಂಪಲ ಬಾಬು ಪಿಲಾರ್ ಸಿಪಿಎಂ ಪ್ರಮುಖರು ಶೇಖರ್ ಕುಂದರ್ ಕುತ್ತಾರ್ ಇಬ್ರಾಹಿಂ ಮದಕ ದಾಸಪ್ಪ ಸಾಲ್ಯಾನ್ ಮಾಧವ್ ಸಾಲ್ಯಾನ್ ಲಕ್ಷ್ಮಣ್ ಅಮೀನ್ ಜಯಂತ್ ಬಂಗೇರ ಬೇಬಿ ತೊಕ್ಕೋಟು ಸರೋಜಿನಿ ಡಿವೈಎಫ್ಐ ಪ್ರಮುಖರು ಉಮರ್ ಬಾಜಿಕ್ ಇಂಚಿತಿ ಪ್ರಮುಖರು ಮುತಾಲಕಿಡಿತ್ತರು.